ಒರಿಯೂರು ನಲವತ್ತರಿಲ್ಲ ಬಿಆರ್ ಉಗ್ರಪಡಿ ಹಾರ್ದಿಕ್ ಕೇಂದ್ರ ಉದ್ದಿನ ಮಂಡಳಿ ಶಿಕ್ಷಕರಿಲ್ಲ. ಈ ಕಾಮಿನನ್ನು ಹೆಣಕಟ್ಟು ತುಂಬಾ ಶಿವಜೀವನದಲ್ಲವೇ ಕರೆತೆ ರಂಗಾರ ಹೆಂಕರ ಬಾತು ಕೂಟವನ್ನು ಪುತ್ರ ಸೇರತ್ತೆ. So hello guys, welcome back to the new vlog. So ಈ ಸಲ ಒಂಜಿ ಕಂಟಿನ್ಯೂ ವ್ಲಾಗ್ ಮಲ್ಪಕಂದು ಪ್ಲಾನ್ ಮಲ್ತೊಂದಿಲ್ಲ ಬಣ್ಣ ವೀಕ್ಲಿ ಒಂಜಿ ವ್ಲಾಗ್ ಅಂದು. ಸೊ ಪೋಯಿ ವಾರ ಒಂಜಿ ಪಾಡ್ದಿತ್ತಾನೆ ವ್ಲಾಗ್. ಸೊ ಐಟದಲ್ಲ ಆತು ಮಲ್ಲ ಇಂಟ್ರೆಸ್ಟಿಂಗ್ ದಲ್ಲ ಮಲ್ತಿದ್ದೆ ನಮ್ಮ ಒಂಜಿ ಕೇವ್ಗೆ ಪೋದಿತ್ತು ಐತನಿಗ್ಲೇ ವೀಡಿಯೋ ಮಲ್ತು ಪಾಡ್ದಾನೆ. ಸೊ ಓಕೆ ಪಂಡ ಸುಮಾರು ಟೈಮ್ ಇವಾಗ ಪಾಂಡಲ್ಲ ವ್ಯೂಸ್ ಬರೋಂದುಂಟು. ಸೊ ಐಟದಲ್ಲ ಬೇಜಾರು ಇಜ್ಜಿ ಅಂಚಿದ್ದು ಕೂಡ ಕೊಡೊಂದು ವೀಡಿಯೋ ಅಲ್ಪ ಅಂದ್ರೆ ರೆಡಿ ಆಗ್ತಾನೆ. ಸೊ ಇನಿ ಆ ಒಂದು ನಮ್ಮನ ಮೀಯಾರ್ಡ್ ಕುದಿ ಸೊ ಕಂಬಳ ಕುದಿ ಆ ಒಂದುಂಡು ನಮ್ಮನ ಕಮಲದ ಎರುಕ್ಲೇನು ಪ್ರಿಪೇರ್ ಮಲ್ತೊಂದುಲ್ಲೇರು ನೆಕ್ಸ್ಟ್ ರೇಸಿಂಗ್ಗೆ ಅಂಚ ಅದೇ ನೆಕ್ಸ್ಟ್ ಮೀನ್ ಕಂಬಳದ ಮಿತ್ತ ಕುದಿ ಒಂಜಿ ನಡತೊಂದುಂಡು. ಸೊ ಎಡ್ಡೆ ಜನ ಇಪ್ಪುಂಡು ಅಂಚದಿನಿ ಅಂತೆ ಸುಮಾರು ಎರುಕುಲು ತೂವರ ತಿಕ್ಕ ಅಂಚದಿ ತಡೆಗೊಂಜಿ ಪೋಯಿಂದ ಪಿದಾಡ್ದಾನೆ. ಸೊ ಯಾನ್ ಒರಿಯಪ್ಪುಂಡು ಪೋವಾರ ಅಂಚೆ ಇತ್ತೆ ಬಂದು ವೀಡಿಯೋ ಮಲ್ತೊಂದು ತೋಟದ ಅಂಚೆ ಬರ್ತೇನೆ ಸೀದಾ ಇದೇ ಪಂಡ ನೆಟ್ ಅಂಚೆ ನಿರಲುಂಡು. ಸೊ ಸುಮಾರು ಟೈಮ್ ಅಂಡು ಬರ್ಸಲ್ಲ ಬರಂದೆ ಎಡ್ಡೆ ದೊಮ್ಮುಂಡು ಬರ್ಸಲ್ಲ ಕಮ್ಮಿ ಆಗ್ತದೆ. ಸೊ ನಾನು ಏಪ ಬರೋದು ಪಂಡ್ರ ಒಂದು ಬರ್ಸದ ಕತೆ ದಾದ ಕಥೆಯಿಂದ. ಸೊ ಸದ್ಯಗಿತ್ತ ಬರ್ಸ ಇಜ್ಜಿ ಅಂಚೊಂಜಿ ರಫಕ್ಕಂಜಿ ವೀಡಿಯೋ ಮಲ್ತು ಬರ್ಕಂದು ಪಿದಾಡ್ದೇನೆ. ಸೊ ಕಮಲ ಕುದಿಟ್ಟು ಇಂಕ್ ಏತ್ ವೀಡಿಯೋ ಮಲ್ಪರ ಅಪ್ಪನ ಆಚೆ ಕುದ್ದ ವೀಡಿಯೋ ಮಲ್ತು ಪಾಡ್ವೇನೆ. ಸೊ ನನ್ನದಲ್ಲ ಜಾಸ್ತಿ ಟೈಮ್ ವೇಸ್ಟ್ ಬಿಡ್ಚಿ ಮಸ್ತ್ ಪಾತಿರಲ್ಲದಲ್ಲ ಇಜ್ಜಿ. ಸೊ ಬಲ್ಲೆ ಪಿದಾಡ್ಗ ನಮ್ಮ ಮೀಯಾರು ಕಮಲದಡಿ. Your attention please, ಕಂಬಳಬರಿ ಕ್ರೀಡೆ ಅಲ್ಲ ಅದು ನಮ್ಮ ಸಂಸ್ಕೃತಿ. ನಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಒಂಜನ್ ನಂಬರ್ದ ಎರ್ಕುಲು ಅಂಚನೆ ಮಾಳ ಆನಂದ್ ನೀಲಾಶೇಖರ್ ಶೆಟ್ಟರ್ನ ರಡ್ಡನ್ ನಂಬರ್ದ ಎರ್ಕುಲು ಮಂಜಟ್ಟಿಗೆ ಜತ್ತೊಂದುಲ್ಲ ಅವು ಪುಣ್ಕೆ ಕೈಪುಲಣ್ಣ ಅಣ್ಣ ನಾವೇರ್ ಕಟ್ಲೆ ಅಣ್ಣ ಮಂಜೊಟ್ಟಿಗೆ ಏರ್ಲ ಉಂತರವಲ್ಲಲ್ಪ ಮಂಜೂರು ಬಿಡಬಲ್ಲಣ್ಣ ಬಿಡಬಲ್ಲೆ ಬಿಆರ್ ಉಗ್ರಪಡಿ ಹಾರ್ದಿಕ್ ಕೇಂದ್ರ ಉದ್ದಿನ ಮಂಡಳಿ ಶಿಕ್ಷಕರಿಲ್ಲ. ಲವಕರತ್ತ ಇನ್ನೊಂದು ನೋಡಬೇಕು ಅಹಂಭಕ್ತಿರ್ನ ಲವಕರಕ್ಕೆ ಪತ್ರ ಈ ಮರಳು ಉಡುಪುಗೆ ದೇವಣ್ಣ ಎನ್ನೂರು ಇರ್ತದಲ್ಲ ಉಯಿಪು ಹುಡುಕಂಬಳ ಈ ಕೊಡ್ತಿದ್ದ ಬಡಪ ಮಾತ್ರ ಈ ಕಂಬಳ ಕೊಟ್ಟು ರಾಜಶೇಖರ ರಾಜ್ಯದಲ್ಲಿ ಭಾಗವಹಿಸುವುದಿಲ್ಲ. ಜಿಲ್ಲಾ ಕಂಬಳ ಸಮಿತಿ ತೀರ್ಪುಗಾರ ರಾಜಶೇಖರ ರಾಜ್ಯದಿಂದ ಆತ್ಮೀಯವಾಗಿ ಎದುರುಕೊಳ್ಳುವುದಿಲ್ಲ ನಿಖಲ್ ಬಿಟ್ಲಿ ಅಡಿಗುತ್ತಲೇ ಬಂಗಾಡಿ ಬಣ್ಣ ಶಾಲೆ ಪುರಂದರ ಗುಡಿಗಾರರನ್ನು ಹೋಗತ್ತೆ ಬಿಆರ್ ಬಲಿಪರವರ ದಿನಸರಾಜ್ ಬಲಿಪರನ್ನು ಖುಷಿ ಕರೆಕ್ಟ್ ಲವಕರತ್ತ ಬಂಗಾಡಿ ಬಂಡ ಶಾಲೆ ಪುರಂದರ ಗುಡಿಗಾರನ ಲವಕರಕ್ಕೆ ಬಂತನ 13:50 ಪೇಟೆ ಮನೆ ಶ್ರೀಧರ್ ಮಹಿಳೆಯರನ್ನು ಖುಷಿ ಕರೆಕ್ಟಲ್ಲ ತೂರಾಲು ಗುಂಡಿ ಬಯಲು ಪ್ರದೀಪ್ ಗಾಯಕಿಯರನ್ನು ಲವಕರಿಸಲ್ಲ ನಮ್ಮ ಬಡವರನ್ನೆಲ್ಲ ನೋಡಬೇಕು ಹೊಸಪಟ್ಟಿ ಇದು ಮಾತ್ರ ನಮ್ಮ ಬಡವರಲ್ಲಿ ನೋಡಬೇಕು ಹೊಸಪಟ್ಟಿ ಸಿದ್ಧಗಟ್ಟೆ ಕಿರಗೊಳಿಸಕ್ಕೆ ಅಳದನಡಿದ್ದಿ ಶ್ರೀ ಸ್ವಾಮಿ ಕಾಮಗಿ ರಂಜನ ಹಂಗಲ ಎಡಪದ ಕಣ್ಣೂರಿ ನಿಂಗೂರು ಚಾಮುಂಡೇಶ್ವರಿ ಬಾಂಧವರು ಒಂದು ಉಪಯೋಗ ಮಾಡುತ್ತಾರೆ ಅಡಿಗೆ நடப்பாவது போல உண்டாயிருக்கிறது உண்டதை ரத்து கருத்துக்கல ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮೇಲೆ ಶ್ರೀಧರ್ ಮಹಿಳೆಯರಲ್ಲೂ ಕುಂಚ ಕರೆಕ್ಟಿಲ್ಲ ಲವ ಕರೆಕ್ಟ್ ದೂರಾಳು ಕುಂಚ ಬಯಲು ಪ್ರದೀಪ್ ಬ್ಯಾಂಕಿಯಲ್ಲೆಲ್ಲ
ಕುಶಕರಿತ ಬರ್ತಾರೆ ಕಾರ್ಕಳ ಗಾಂಧಿ ಮೈದಾನ అయితే మాత అభిమానులు ఇస్తున్నారు అబ్దుల్ సత్తార్ നമ്മുടെ പോലെ ನಲ್ಲೂರು ಬಜವಾಳಿ ಶಿವಪ್ರಸಾದ್ ಜಿಲ್ಲೆ ದಿನೇಶ್ ಭಂಡಾರ್ನೆ ಒಂಜಿನ ನಂಬತ್ತೇನೆ ನವಕರತೆ ಮೂರು ಬಿಜಾಸ ಬಿಟ್ಟು ಅಕ್ಷರ 60 ರೋಟಿಗೆ ಅಕ್ಷರ ಒಂಜಿನ ನಂಬತ್ತೇನೆ ಕುಶಕರಿತ ಲವಕರತ ನಲ್ಲೂರು ಬಜವಾಳಿ ಶಿವಪ್ರಸಾದ್ ಜಿಲ್ಲೆ ದಿನೇಶ್ ಭಂಡಾರ್ ಎಡಪದ ಕನ್ನಡದಲ್ಲ ನಲ್ಲೂರು ಚಾಮುಂಡೇಶ್ವರಿ ಬಾಂಧವರು ಹೆಜಮಾಡಿ ಬೋರಗುಡ್ಡದಲ್ಲ ಆನಂದಗಿರಿ ನಂದಲಗಿಡದಲ್ಲ ಬಳ್ಳಾರಿ ಪಂಚವರ್ಗ ಬಾಂಧವರು ಶ್ರೀ ಸ್ವಾಮಿದ ಮಹಳಕಟ್ಟು ಕುಂಬಾಸಿ ಒಂಜಿನ ಮದ್ದಲ್ಲವ ಕರೆತೆ ರಂಜಾರ ಹೆಂಕರ ಲೋಕೇಶ್ ಬಾಬು ಪೂಜಾರನಲ್ಲೂ ಕುಶ ಕರತ್ತೆ ಲವಕರತ್ತ ಅಲ್ಲ ನಂದಲಗಿಡದಲ್ಲ ಬಳ್ಳಾರಿ ಬಗ್ಗೆ ಬರ್ತಾರ ಬಲ ಬಲ ಬೆಳಕು ಬಳಿ ಹನ್ನೊಂದು ಮತ್ತೆ ಬೆಳಗ್ಗೆ ನಂದಳಗಿಡದಲ್ಲ ಬಳ್ಳಾರಿ ಬಂಕೇರ ತಗೋಬರಡು ಕೂಡ್ಲಿ ಬಾರ್ಕೋದಕ್ಕಲ್ಲ ಪಾಲಾರ್ಕ ಮಾದಂಗಡ ತಗೋಬರಡು ಹೆಜಮಾಡಿ ಬೋರಗುಡ್ಡದಕ್ಕಲ್ಲ ಅಳದಂಗಡಿಗೆ ಕುಳಕ್ಕಿರುವತ್ತೂರು ಶ್ರೀ ಸ್ವಾಮಿಧಾಮ ಹಳಕಟ್ಟಡಿ ನಿಟ್ಟೂರು ಕೊಂಡಟ್ಟು ಸಾಲತ್ತೂರು ಪಾನಚಿಕೋಡಿ ಮೂಲ್ಕಿ ಶ್ರೀಮಂತರು ಬಿ ಪೇತ್ರಿಕಣ್ಣಾರ್ ಮಾತ ಸಾಲದಕ್ಕಲ್ಲ ಏಟು ತಡೆ ಬದು ತಯಾರಿಪ್ಪಡು ಕರೆಗೆ ಎತ್ತರ ಹೊರತು ಕರೆಗೆ ಒಲೆ ಬತ್ತಾವ್ರು ಪಾಲಾರ್ಕ ಮಾತಾಡಿದ ಪಾಲಾರ್ಕ ಅಣ್ಣ ಪಾಲಾರ್ಕದ ಬೇಡ ಯಜಮಾನಿ ಗೋರಗುಡ್ಡದಲ್ಲ ಅಳವಂಗಡಿ ನಿಗಲಬೇಡ ಯಜಮಾನಿ ಗೋರಗುಡ್ಡೆ ನಂದನಿಕೆ ಬಾಬು ರಾಜೇಶ್ ಕುಮಾರ್ ಅವಕರಿಟ್ಟು ಕುಸಕರಿಟ್ಟು ಬಳ್ಳಾರಿ ಕುಂಚಿ ತಡೆಯುವ ಬಾಂಧವ್ಯ ಫೈನಲಿ ಗೈಸ್ ಕಮಲದ ವಿಡಿಯೋ ಮತ್ತೆ ಮಲ್ತು ಬರ್ತೇನೆ ಸುಮಾರು ಇರೋಕ್ಲೇನು
ತೋಪ ಜಯನ ಏತ ಅಪ್ನ ತೋಪ ಎಂಗಲ್ ಬೇತೆ ಬೇಲೆ ಮತ್ತಿತ್ತಾರೆ ಅಂಚ ಏತ್ ಪೋರ್ತವ್ರು ಉಂತಾರ ಆತ್ ಪೋರ್ತ ಉಂತದ್ದು ಅವ್ರು ವೀಡಿಯೋ ಮದ್ದು ನಿಲ್ಲಿಗೆ ಅನ್ಪಾಡ್ದೆ ಸೊ ನಿಗ್ಲಿಗೆ ವೀಡಿಯೋ ಇಷ್ಟ ಆದಿ ಪುಂದಿನ ಸೊ ಮಸ್ತದೆಲ್ಲ ಕ್ರಿಯೇಟಿವ್ ಆದ ವೀಡಿಯೋ ಮಾಡ್ಬಾರ್ದಲ್ಲ ಪೋತು ಜನ ನಾರ್ಮಲ್ ಎರುಕುಲು ಬಲ್ಪ ವೀಡಿಯೋ ಮಲ್ದು ಪಾಡ್ದೆ ಸೊ ಆಯ್ತು ನಿಕ್ಲಿ ಗುರ್ತದ ನಿಖಲ್ ನಾವು ಊರ್ದ ಒಂದು ಎರುಕುಲಿ ಇತ್ತು ನಿಖಲ್ ಕಮೆಂಟ್ಸ್ ಪನೋಲಿ ಬೊಕ್ಕ ಇಂಚನೆ ಕಮಲದ ಕಂಟೆಂಟ್ಸ್ಗೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಸೊ ಸುಮಾರು ಟೈಮ್ ಮಾಡ್ಯಾನ ಕಮಲದ ಲಾಗ್ ಪಾಡಂದೆ ಸೊ ಸುಮಾರು ಟೈಮ್ ಬಿಡ್ದು ನಾನು ಪಾಡಂದಿಪ್ಪನು ನೆಕ್ಸ್ಟ್ ನನ್ನ ಹದ್ದು ಒಟ್ಟು ಸ್ಟಾರ್ಟ್ ಮಲ್ಪಗ ಅಂದಿಲ್ಲ ನಾನು ಕಮಲದ ವೀಡಿಯೋಸ್ ಟ್ರೆಕ್ಕಿಂಗ್ ವೀಡಿಯೋಸ್ ಅದು ಪಾಡ್ರ ಸೊ ಇದೇ ತಿರ್ಗಾರ್ಲ ಪೋಡ ನೆನೆದೆ ಇದೇ ಪಡಿತ ಒರಿಯಪ್ಪು ನಾನು ಅಂಚದು ಮಸ್ತ್ ಟೈಮ್ ಅದು ತಿಕ್ಕು ಹಿಂಗ ತೋರಿಯಾಗ ಬರೋ ಬೋರ್ಲ ಹಾಕೊಂಡು ಸೊ ತುಕ ಏತಪ್ಪನ ಆತ್ ಮಲ್ತೇನು ಪಾಡುವೆ ಸೊ ಸದ್ಯಾಗ ಇನ್ನಿತ್ತ ಈ ನಿಗಲಿ ಕಮಲದ ವೀಡಿಯೋ ಇಷ್ಟ ಆದಿತ್ತು ನಮ್ಮ ಕಮಲ ಕುದಿತ್ತ ವೀಡಿಯೋ ಸೊ ವೀಡಿಯೋ ಕೊಂಚ ಲೈಕ್ ಮಲ್ಪೆ ಅಂಜಿನಿಗಳು ನಮ್ಮ ಚಾನಲ್ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂತ ವೀಡಿಯೋ ನೆಂಡು ಮಲ್ತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ ಗೈಸ್ ಬೈ ಬೈ